ಹಲೋ ಫ್ರೆಂಡ್ಸ್ ಮಾತ್ರ ನಮಸ್ಕಾರ ಎಂಚೋಣ ಮಾತೆಲ್ಲ ತುಲ ಏನು ಮಸ್ತ್ ಡಿಮ್ಯಾಂಡ್ ಪಂಡ ಒಂಜಿ ಶರ್ಟ್ಲ ಪ್ಯಾಂಟ್ಲ ಪೊಲ್ಪ ಒಂದೆ ಸೊ ಇನಿ ಒಂಜಿ ಅಂಗಡಿ ಬರ್ತದೆ ಪಂಡ ಒಂಜಿ ಶರ್ಟ್ಲ ಒಂಜಿ ಪ್ಯಾಂಟ್ ಪೀಸ್ಲ ದಿಪ್ಪಿರೋಸ್ಕರ ಪಂಡ ನಮ್ಮ ಮಾತೆಲ್ಲ ಬಾಯ್ತೆ ಮಂತಂದು ಪಂಡ ರೆಡಿಮೇಡ್ ಡ್ರೆಸ್ ಪೂರ ಯೂಸ್ ಮಾಡ್ತದಲ್ಲ ಕೆಲವು ಸರ್ತಿ ಆಗ್ಯದ ನೋಡ ಈ ಟೈಲರ್ನಾಗಲೇ ಪೂರ ಕೆಲವು ಸಮಸ್ಯೆ ಆಗ್ತದೆ ಇಂಚಂದು ಪಂಡ ಈ ಪನಿ ಎಲ್ಲೆಲ್ಲ ಟೈಲರ್ನಾಗ್ಲಿ ಹೋಗ್ತಿರತ್ತ ಆಗ್ಲಿಗೆ ಕೆಲಸ ಕಮ್ಮಿ ಆಗ್ಬಿಡು ಅದಕ್ಕೋಸ್ಕರ ಇನ್ನೇನು ಅಂತಂದು ಪಂಡ ಶರ್ಟ್ಲ ಪೀಸ್ಲ ದೆತ್ತದು ಐನೊಂದು ಸ್ಟಿಚ್ ಹಾಕಿ ಕೊಕ್ಕಾದ ಪಂಡದೇನು ಬರ್ತದೆ ಸೊ ಇನ್ನೇನು ಪರ್ಚೇಸ್ ಪೂರ ಮಲ್ತದೆ ಮುಲ್ಪ ಇಲ್ಲ ಈ ಅಂಗಡಿದೊಂದು ಓನರ್ ಉಳ್ಳೇರು ಸೊ ಆಡನೆ ಪಾತ್ರಗ ಸರ್ ನಮಸ್ತೆ. ಇವಾಗ ನೋಡಿ ನಿಮ್ಮ ಅಂಗಡಿಯಲ್ಲಿ ಏನೆಲ್ಲ ಅಂದರೆ ಯಾವ ರೀತಿಯೆಲ್ಲ ಪ್ರೈಸ್ ಇದೆ ಪ್ಯಾಂಟಿಗೆ ಮತ್ತು ಶರ್ಟಿಗೆಲ್ಲ? ಶರ್ಟಿನಲ್ಲಿ ಸ್ಟಾರ್ಟಿಂಗ್ ಇದೆ 560 ಅಂದರೆ ಮಲ್ಟಿ ಬ್ರ್ಯಾಂಡ್ ಇದೆ ನಮ್ಮ ಹತ್ರ. ಹಾಂ ಇಲ್ಲ ನಿಮಗೆ ಫುಲ್ ಎಲ್ಲ ಬ್ರ್ಯಾಂಡೆಡೇ ಬೇಕು, ಪ್ರೀಮಿಯಂ ಕ್ವಾಲಿಟಿಯಲ್ಲಿ ಬೇಕು, ಎಕ್ಸ್ಪೆನ್ಸಿವ್ ರೇಟಲ್ಲಿ ಬೇಕಂದ್ರೆ ಮುಂದ್ಗಡೆ ಶಾಪ್ ಇದೆ ನಮ್ಮದು. ಓಕೆ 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 ಅಲ್ಲಿ ಸಿಗುತ್ತೆ ಶ್ರೀರಾಮ್ಸ್ ಟೆಕ್ಸ್ಟೈಲ್ ಅಂತ. ಓಕೆ. ಕಾವೇರಿ ಬೇಕರಿ ಪಕ್ಕದಲ್ಲಿ. ಇವಾಗ ಈ ಅಂಗಡಿ ಹೆಸರು ಏನು ಕರೆಕ್ಟಾಗಿ ಎಲ್ಲಿ ಬರುತ್ತೆ ಲೊಕೇಶನ್ ಕರೆಕ್ಟಾಗಿ ಹೇಳ್ಬಿಡಿ. ಇದಿದೆ ದೇವಸ್ಥಾನ ಮೇನ್ ರೋಡಲ್ಲಿ. ದೇವಸ್ಥಾನ ಮೈನ್ ರೋಡಲ್ಲಿ ಕೇರ್ಪುರಮ್ ವೇಣುಗೋಪಾಲ ಸ್ವಾಮಿ ಟೆಂಪಲ್ ಪಕ್ಕದಲ್ಲಿ ಇರೋದು. ಐತೆ ನಿಗ್ಲಿ ಒಂಜಿ ಈ ಒಂಜಿ ಅಂಗಡಿಗೆ ನೀವು ಬರ್ಪಡುತ್ತಂಡ ಒಂದು ಕೇರ್ಪುರಮ್ದು ದೇವಸಂದ್ರ ಪೋಪುರ ರೋಡ್ ಅಲ್ಪ ನಿಯರ್ಡ್ ಒಂಜಿ ವೇಣುಗೋಪಾಲ ಟೆಂಪಲ್ ಉಂಡು ಐನ ಕೈತಲ್ಲೇ ಒಂಜಿ ಅಂಗಡಿ ಉಂಡು. ಅಂಗಡಿ ಹೆಸರೇನು? ರೇಮಂಡ್ ಸರ್ ಬಾಂಬೆ ಶರ್ಟ್. ರೈಮಂಡ್ ಬಾಂಬೆ ಶರ್ಟ್ ಅಂತ ಒಂಜಿ ಪೂದರ್ ಐನ. ಸೊ ನಿಗ್ಲೆಗ್ ನಿಗ್ಲೆಗ್ ನಾನಾ ರೀತಿದ ಶರ್ಟ್ ಪೀಸ್ ಬುಕ್ಕ ಪ್ಯಾಂಟ್ ಪೀಸ್ ಪೂರ ತಿಕ್ಕೊಂಡು ಪಂಡ ರೇಟ್ ವೈಸ್ ಉಂಡು ಸರ್. ರೇಟ್ ವೈಸ್ ಹೇಳಿ ಸರ್, ಯಾವೆಲ್ಲ ಬ್ರ್ಯಾಂಡಿಗೆ ಯಾವ ರೀತಿ ರೇಟ್ ಇದೆ ಅಂತೇಳಿ. ರೇಮಂಡ್ ಶರ್ಟಿಂಗ್ ಅಲ್ಲಿ ಇದೆ 650 ಮೀಟರ್ ಸ್ಟಾರ್ಟಿಂಗ್ ಇದೆ. ಓಕೆ. ಪ್ಯಾಂಟ್ ಅಲ್ಲಿ ಇದೆ 950 ಮೀಟರ್ ಸ್ಟಾರ್ಟಿಂಗ್ ಆಗ್ತದೆ. ಓಕೆ ಓಕೆ ತಲೆ ನಾನಾ ರೀತಿಯ ಬ್ರ್ಯಾಂಡೆಡ್ ಶರ್ಟ್ ಬುಕ್ಕ ಪ್ಯಾಂಟ್ದ ಪೀಸ್ ಪೂರ ಉಂಡು. ಅದಕ್ಕಾಗಲಿ ಎಂಚಾದ ಪಂಡ ಒಂಜಿ ರೀಸನಬಲ್ ಒಂಜಿ ರೇಟೆಡ್ ಕೊರ್ಪೆರಾಗಲಿ ಪಂಡ ಒಂಚೂರು ಜಾಸ್ತಿ ನಮ್ಮ ಶಾಪಿಂಗ್ ಪೂರ ಮಲ್ತಂಡ ಪಂಡ ಒಂಜಿ ಡಿಸ್ಕೌಂಟ್ದ ಒಂಜಿ ರೀತಿಲ ಉಂಡು. ಸೊ ನಿಗ್ಲೆ ಒಂಜಿ ವೇಳೆ ಬೋಡಿತಿಲ್ಲ ಇಡೇ ಬತ್ತು ನಿಗ್ಲೆಗ್ ಪರ್ಚೇಸ್ ಮಲ್ಪೊಡಿ ಬುಕ್ ಅಂಚನೆ ಅಗ್ಗಲ್ನ ಅಂದುಲ ಅಂಚನೆ ಒಂಜಿ ಸೋಕಡೆ ಒಂಜಿ ಸ್ಟಿಚ್ ಬರೆದು ಕೊರ್ಪೆರಾಗಲಿ ಪಂಡ ಒಂಜಿ ಪ್ಯಾಂಟ್ಲಾತೆಲ್ಲ ಶರ್ಟ್ನ ಎಂಚ ಸ್ಟಿಚ್ ಹಾಕ್ಪೇರು ಪಂಡ ನಮಕೊಂಜಿ ವಾನ್ ಪನ್ನೋಡು ಪಂಡ ಆತ್ ಪೊರ್ಲುಡೆ ಆಗಲು ಮಲ್ತು ಕೊರ್ಪೇರು. ಸೊ ಯಾನೊಂದು ರೆಡ್ ಪ್ಯಾಂಟ್ ಪೀಸ್ಲ ಬೊಕೊಂಜಿ ರೆಡ್ ಶರ್ಟ್ ಪೀಸ್ಲ ದೆತ್ತೇನೆ. ಸೊ ಐನೊಂಜಿ ಸ್ಟಿಚ್ ಮಲ್ಪೊಡಬಿಡು ಎಂಚ ತೋಜಿನ ತೂಕ ನಮ್ಮ. ಈ ವಿಡಿಯೋ ಇಷ್ಟ ಆಗುತ್ತಾ ಇಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಜನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ನೋಡಿ ಹೊಸ ಕಂಟೆಂಟ್ ಜೊತೆಗೆ ಮತ್ತೊಂದು ಬಾಯ್ ಬಾಯ್.